ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮಿಕ್ಷರ್ ಅವೇನು ಇಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲಿ ಇತ್ತೆ ಐಕ್ ಬೋರ್ಡಾಯಿನ ಸಾಮಾನುಲೇನು ತೂಕ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತದ್ದು ಬೆಲ್ ಐಕನ್ನು ಪ್ರೆಸ್ ಮನ್ಪುಲಿ. ಕಡ್ಲೆದ ಪುಡಿ 1 ಕಪ್ಪು, ಅರಿತ ಪುಡಿ 1/4 ಕಪ್ಪು, ಮುಂಚಿದ ಪುಡಿ ಅರ್ಧ ಚಮಚ, ಮಂಜಲ್ದ ಪುಡಿ ಅರ್ಧ ಚಮಚ, ಸೋಡದ ಪುಡಿ 1 ಚಿಟಿಕೆ. ಇತ್ತೆಂದೇನು ಮಾತ ಒಂಜಿ ಬಾಜನ ಪಾಡ್ಗ ಕಡ್ಲೆದ ಪೊಡಿನ ಮೂಲ ನಮ್ಮ ಗಾಲಿಸೋ ನೋಡು. ಇಜಂಡ ಇಟ್ಟು ಗಂಟು ಬರ್ಪುಂಡ ಈಗ ಬೋಡದು ಗಾಲಿಸೋದು ಪಾಡು ನೋಡು. ಇತ್ತೆ ಅರಿತ ಪೊಡಿನ ಪಾಡೊಂದುಲ್ಲ ಅಂಚನೆ ಮುಂಚಿದ ಪೊಡಿ, ಸೋಡದ ಪೊಡಿ, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಮಿಕ್ಸ್ ಮಂತೊನ್ಲೆ. ಇತ್ತೆ ನೀರ್ನ ಪಾಡ್ದವೇನು ನಮ್ಮ ಮಿಕ್ಸ್ ಮನ್ಪುಗ ನೀರ್ನ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಮಿಕ್ಸ್ ಮನ್ಪುನಾಗ ಗಂಟು ಬರಿಯರ ಬಲ್ಲಿ ಮಸ್ತ್ ನೀರ್ಲತ್ತು ಮಸ್ತ್ ದಪ್ಪಲತ್ತು ಅಂಚಂದೇನು ನಮ್ಮ ಕಲತೋ ನೋಡು. ನೀರ್ನು ತೂದು ಪಾಡ್ನಾಂಡು ಒರನೆ ನೀರು ಪಾಡ್ನವು ನೀರು ಹಾಪುಂಡು ಐಕ ಬೊಡದು ಈತ ದಪ್ಪ ದೀಂಡಾಂಡು. ಇತ್ತ ಒಂತೆ ಮಂಜಲ್ದ ಪೊಡಿನ ಪಾಡೊಂದುಲ್ಲ ಪಿರವೇನು ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಬಕ ಅವೇನು ಇಂಚಂದೆ ಕೈಲ್ಡ್ ಪಾಡ್ದವೇನು ತಿರ್ಗಾವ ನೋಡು. ಮೂಲು ನಮ್ಮ ಖಾರ ಬೂಂದಿನ ಮಂತೊಂದುಲ್ಲ. ಖಾರ ಬೂಂದಿನ ಮನ್ಪೆರ ಬೋಡದು ಒಂಜಿ ಕೈಲಿಗೆ ಬಂದನ್ನು ಪಾಡ್ದವೇನು ತಿರ್ಗಾಂಡಾಂಡು ಅಪ್ಪಗೆ ಎಲ್ಲೆಲ್ಲಿ ಆದವು ಬೂರುಂಡು. ಒಂಜೇ ಕಡೆಕಂದೇನು ಮೈಪುನ ಬೊರ್ಚಿ ಮಾತ ಕಡೆಕ್ಲ ತಿರ್ಗದು ಪಾಡೋಡು. ಇಜ್ಜ ನಾವು ಮುದ್ದೆ ಪತ್ತುಂಡು ಐಕ ಬೋಡದು. ಇತ್ತೆಂದು ಫ್ರೈ ಒಂದು ಬೈದಂಡು ತೂಲೆ ಮಸ್ತ್ ಕರ್ಚವನ ಬೊರ್ಚಿ ಈತ ಫ್ರೈ ಆಂಡ ಯಾವು ಇತ್ತೆಂದೆಂದೆತದು ಪ್ಲೇಟ್ಗೆ ಪಾಡೋನುಗ. ಒರಿದಿತ್ತಿನ ಬ್ಯಾಟರ್ಡ್ ಇಂಚನೆ ಬೂಂದಿ ಮಂತೊಂಡಾಂಡು ಇತ್ತ ಬೂಂದಿ ಮಂತದಾತುಂಡು. ಇತ್ತ ಮಿಕ್ಸರ್ಗೆ ರೆಡಿ ಮನ್ಪುಗ 1 ಕಪ್ಪು ಕಡ್ಲೆದ ಪೊಡಿ, 1/4 ಕಪ್ಪು ಅರಿತ ಪೊಡಿ, ಮುಂಚಿದ ಪೊಡಿ ಅರ್ಧ ಚಮಚದಾತು, ಮಂಜಲ್ದ ಪೊಡಿ ಅರ್ಧ ಚಮಚದಾತು. ಇತ್ತ ಒಂಜಿ ಬಾಜನಾಗ ಪಾಡೊಂದುಲ್ಲೆ. ಮೂಲ ನಮ್ಮ ಕಡ್ಲೆದ ಪೊಡಿಲ್ನ ಅರಿತ ಪೊಡಿಲ್ನ ಗಾಲಿಸದೆ ಪಾಡೊಂದುಲ್ಲ. ಇಜ ನೈಟ್ ಗಂಟು ಉಪ್ಪುಂಡು ಅಂಚನೆ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಯಾನು 1 ಚಮಚದಾತು ಬೆಚ್ಚ ಎಣ್ಣೆನು ಪಾಡೊಂದುಲ್ಲೆ. ಇತ್ತ ನೀರು ಪಾರ್ದು ಮೂಲ ನಮ್ಮಂದೇನ ಅಂಟು ಮಂತೊ ನೋಡು. ಅಂಟನ್ನು ಮಸ್ತ್ ನೀರು ಮಂತೊಂಡ್ರೆ ಬಲ್ಲಿ ಗಟ್ಟಿ ಉಪ್ಪೊಡವು. ಬೆಚ್ಚ ಎಣ್ಣೆನು 1 ಟೇಬಲ್ ಸ್ಪೂನ್ದಾತು ಪಾಡೊಂಡಾಂಡು. ಬೆಚ್ಚ ಎಣ್ಣೆ ಪಾಡ್ನೆ ಹಿಡ್ದಾದು ಎಡ್ಡೆ ಕ್ರಿಸ್ಪಿ ಬರ್ಪುಂಡು. ಅಂಟು ಮಂತದಾತುಂಡು ಇತ್ತ ಮೌಳುದೊಲೆ ಪಾಡ್ಗ ಮೌಳುದೊಲೆ ಮಲ್ಲ ಮೌಲ್ಡಾಂಡ ನಿಕ್ಲನ ಹೊರಾನೆ ಪಾಡೋಲ್ನೆ ಎಲ್ಯ ಮೌಲ್ಡಾಯಿನೇಟಿ ಯಾನು ಅರ್ಧೇನು ಪಾರ್ದು ಎಣ್ಣೆ ಎಡ್ಡೆ ಕಾಯಿನಾಕ ಅವೇನು ಕಾಯರ ಪಾಡೋ ನೋಡು. ನಿಕ್ಲಿಗೆ ಹೊರಗೆ ಏತು ಕಾಯಿ ಪೆರ ಹಾಪುಂಡು ಆತು ಕಾಯ್ತೊಲ್ನೆ. ಗ್ಯಾಸನ್ನು ಮೀಡಿಯಮ್ ಫ್ಲೇಮುಡು ದೀದು ಕಾಯ್ತೊಂಡಾಂಡು. ಸೇಮೇನು ಫ್ರೈ ಮನ್ಪೆರೆ ಪಾಡ್ನಾಗ ಅವು ಉದ್ದನೆಪ್ಪಡು ಬಕ ನಮ್ಮ ಅವೇನು ಕಟ್ ಮಂತೊಂಡಾಂಡು. ಇತ್ತ ಸೇಮೇನು ಫ್ರೈ ಮನ್ಪೆರೆ ಪಾಡ್ದಾತುಂಡು నేను ಒಂತೆ ಪೊರ್ತು ಫ್ರೈ ಆಯರೆ ಬುಡ್ಕ ಇತ್ತ ಸೇಮೆ ಫ್ರೈ ಒಂದು ಬೈದುಂಡು. ಸೇಮೇನು ಫ್ರೈ ಮನ್ಪುನ ಮಸ್ತ್ ಕರ್ಚವ ನೋಡ್ಚಿ ಅವು ಕಾಯಿ ನೇಟ ಅವೇನು ಫ್ರೈ ಮಂತೊಂಡಾಂಡು. ಸೇಮೇನು ಫ್ರೈ ಆಯರೆ ಪಾಡ್ನ ಬಕ ಅವೇನು ತಿರ್ಗಾ ಒಂದೆಪ್ಪೋಡು ಇಜಂಡ ಅವು ಒಂಜೇ ಮೀ ಕಾಯುಂಡು. ಇತ್ತೆ ಸೇಮೆ ಫ್ರೈ ಆತುಂಡು ಅವೇನು ದೆತ್ತೋನ್ಗ. ಸಲಾಯಿ ಕಡ್ಲೆ ಅರ್ಧ ಕಪ್ಪುದಾತು, ಬಿತ್ತು ಕಡ್ಲೆ ಅರ್ಧ ಕಪ್ಪುದಾತು, ಬಜ್ಜಿಲು ಅರ್ಧ ಕಪ್ಪುದಾತು, ನೆಸಲ್ ತಪ್ಪು. ಇತ್ತ ಸಲಾಯಿ ಕಡ್ಲೆನು ಫ್ರೈ ಆಯರೆ ಪಾಡೊಂದುಲ್ಲ ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನಕವೇನು ಫ್ರೈ ಆಯರೆ ಪಾಡೋ ನೋಡು. ನನ್ನ ಇಂಚನೆ ಬಿತ್ತು ಕಡ್ಲೆನ ಒಂತೆ ಪೊರ್ತು ಫ್ರೈ ಮಂತೋ ನೋಡು. ಅವೇನು ಕಂಚವನದಲ್ಲ ಬೊರ್ಚಿ ಒಂತೆ ಪೊರ್ತು ಅವೇನು ಫ್ರೈ ಮಂತೊಂಡಾಂಡು. ನನ್ನ ಇಂಚನೆ ಬಜಿಲನ್ನ ಒಂತೆ ಪೊರ್ತು ಫ್ರೈ ಮಂತೋ ನೋಡು. ಇತ್ತೆ ಯಾನು ಬಜಿಲ್ನ ಪಾಡೊಂದುಲ್ಲ ಬಜಿಲ್ನ ಮಸ್ತ್ ಪೊರ್ತುದಲ್ಲ ಫ್ರೈ ಮಂತೊನ್ನ ಬೊರ್ಚಿ ಒಂತೆ ಪೊರ್ತು ಫ್ರೈ ಮಂತೊಂಡಾಂಡು. ನಿಕ್ಲೆಗೆ ಇಂಚನೆ ಬೇತದಲ್ಲ ಪಾಡ್ರೆ ಬೋಡಿತ್ತುಂಡ ಪಾಡೋನೊಲ್ಲಿ. ಇತ್ತೆ ನನ್ನ ನೆಸಲ್ ತಪ್ಪುನು ಫ್ರೈ ಆಯರೆ ಪಾಡೊಂದುಲ್ಲೆ. ನೆಸಲ್ ತಪ್ಪು ಒಂಜಿ 3-4 ಅಡ್ಡಿನ ಮೂಲು ಫ್ರೈ ಮನ್ಪೆರೆ ಅನ್ನು ಪಾಡೊಂದುಲ್ಲೆ. ನೆಸಲ್ ತಪ್ಪುಲ್ಲ ಫ್ರೈ ಆತುಂಡು ನಾನು ಇತ್ತವೇನು ಪ್ಲೇಟ್ಗೆ ಪಾಡೋನುಗ. ಮಾತೆಲ್ಲ ಈತೆ ಫ್ರೈ ಮಂತೋ ನೋಡು ತುಲ್ಲಿ. ಇತ್ತೆ ನಮ್ಮ ಸೇಮೇನು ಮುಲ್ಪ ಕಟ್ ಮಂತೋನುಗ ಯಾಕಂಡು ನಮ್ಮ ಉದ್ದ ಸೇಮೆ ಮಂತತೆ ಅವೇನು ಇತ್ತೆ ನಮ್ಮ ಕಟ್ ಮಂತೋನುಗ. ಸೇಮೆ ನಿಕ್ಲೆಗೆ ಏತು ಮಲ್ಲ ಬೋಡು ಪಂದು ತೂದು ಕಟ್ ಮಂತೋಲ್ನೆ. ಇತ್ತವೇನು ಒಂಜಿ ಬಟ್ಟಲ್ಗೆ ಪಾಡೊಂದುಲ್ಲೆ ಎಂದೇನು ಮಾತ ಮಿಕ್ಸ್ ಮಂತೋ ನೋಡು. ಖಾರ ಬೂಂದಿಲ್ನ ಮೂಲ್ಯನು ಪಾಡೊಂದುಲ್ಲೆ. ಇತ್ತ ನನ್ನ ಬಜ್ಜಿಲ್ನ ಪಾಡ್ಗ ಫ್ರೈ ಮಂತ್ ದಿನ ಬಜ್ಜಿಲ್ನ ಪಾಡೊಂದುಲ್ಲೆ ಅಂಚನೆ ಬಿತ್ತು ಕಡ್ಲೆ ಅಂಚನೆ ಸಲಾಯಿ ಕಡ್ಲೆ ನೆಸಲ್ ತಪ್ಪು ನೇನು ಮಾತ ಪಾಡೊಂಡಾಂಡು. నేను పాడొన్నాక సరైట్ మిక్స్ మంతొండాండు. ಇತ್ತೆ ಮುಂಚಿದ ಪೊಡಿನ ಪಾಡೊಂದುಲ್ಲೆ. ಮುಂಚಿದ ಪೊಡಿ ನಿಕ್ಲೆಗೆ ಏತು ಖಾರ ಬೋಡು ಪಂದು ತೂದು ಪಾಡೊಂಡಾಂಡು. ಯಾನು ಮೂಲ ಅರ್ಧ ಚಮಚದಾತು ಮುಂಚಿದ ಪೊಡಿನ ಪಾಡೊಂದುಲ್ಲೆ. ಅಂಚನೆ ಉಪ್ಪು
ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಲ್ಲೆ. ಇತ್ತಂದೇನು ಸೈಟ್ ಮಿಕ್ಸ್ ಮಂತೊಂಡಾಂಡು ಮಿಕ್ಸರ್ ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪುಜಿ. ಥ್ಯಾಂಕ್ ಯು.